ಮೆಂಚುಂಡು ಒಂಥರ ಮಣ್ಣು ಕಲರ್ಲ ಗ್ರೀನ್ ಇಲ್ಲ ಐಸ್ ಕ್ರೀಮ್ ಐಸ್ ಇಜ್ಜಂದೆ ಬ್ಲೌಸ್ ಕೊರ್ದು ಬರ್ತಾಯ್ತಾ ಬಿಲ್ಲೋರ ತೂಲಿ ಎಂಕ್ಲೆಗ್ ಶಾಕ್ ಆಂಡ್ hi guys, welcome back to my YouTube channel. ಯಾಲ್ನ ಜನ ನೀಲೈನಿ ಬೀಚ್ ರೋಡ್ಗೆ ಪೋಂದಿಲ್ಲ ದೇಪಂಡ ಎಂಕ್ಲ ಅಂಜಿ ಶಾಪಿಂಗ್ ಆತ್ ಎಂಕ್ಲ ಬ್ರಹ್ಮ ಕಲಸ ಒಂಜಿ ಸಾರಿ ಕೊಡ್ತೇರು ಅಂಚ ಐನ ಬ್ಲೌಸ್ ಸ್ಟಿಚ್ ಮಲ್ಪಡತ ಐಕ್ ಅವಳು ಬೀಚ್ ರೋಡ್ ಕೊರ್ರೆ ಪೋಂದಿಲ್ಲ ರಡ್ ರಡ್ ಸಾರಿ ಉಂಡಿಗೆ ಮೂಜುಂಡೆ ಒಟ್ಟಿಗೆ ಅಮ್ಮನ ಅಮ್ಮನ ಕಾರ್ ಉಂಟು ಅಂಚ ಪೋಂದಿಲ್ಲ ಇನಿ ರಜೆ ಅಲ್ಲ ಈಗ ಅಂಚ ಎಂಕ್ಲ ಔಟ್ ಸೈಡ್ ಪೋಂದಲ್ಲ ಮಸ್ತ್ ಟೈಮ್ ಆಂಡ್ ಮಸ್ತ್ ಅದ ಬೀಚ್ ರೋಡ್ ಪೂರ ತುಂಬ ಬರ್ತಾ ಇಲ್ಲ ಬೀಚ್ ರೋಡ್ ಮಾತ್ರ ತುಂಬ ಬರ್ಪ ಎಂಕ್ಲ ತೂಕ ದಾದಾನ ತಿಂದು ಮಾತ್ರ ಬರ್ಕ ಅಂಡ ವೆಜ್ ಆತ ಎಂಕ್ಲ ಅಂಚ ಯಾನ್ ಐಸ್ ಕ್ರೀಮ್ ತಿನ್ನೋಡು ನೆನ್ನದೆ ಗೊತ್ತುಂಡ ವೆಜ್ ತೂಕ ದಾದಾನ ತಿಂದು ಬರ್ಕ ಎಂಗ್ಲ ಅಂಜಿ ಎಲ್ಲ ದೂರ ಇತ್ತೆ ಬ್ಲೌಸ್ ಪೋಪುನ ಎಂಕ್ಲ ಬೇತೆ ದೂರ ಬ್ಲೌಸ್ ಕಾಡ್ದು ಬ್ಲೌಸ್ ಬೊಕ್ಕ ಮೂಲ್ ಪೂರ ಸ್ಟಿಚ್ ಫುಲ್ ರಶ್ ಉಂಡು ಮೂಲ್ ರಾಯ್ಡ್ ರಾಯ್ಡ್ ಬೊಕ್ಕ ನೆಕ್ಸ್ಟ್ ಪನೋಡ ಅಂಡ ಸ್ಟಿಚ್ ಮನ್ಪುನಕ್ಲೆ ಶೋಕುದಕ್ಲೆ ಪೋಡದ ಅಂಚ ತೂಕ ಎಂಚ ಗೈಸ್ ಇತ್ತೆ ಸಾರಿ ತುಪ್ಪವಲ್ಲ ಸಾರಿ ಅವ್ವ ನಮ್ಮಂದೆ ಅವು ಇರ್ನ ಬ್ಲೌಸ್ ಬ್ಲೌಸ್ ಏನು ನಾನು ಅಲತ್ತದೆ ಪೋಣ ನಾನು ಅಲತ್ತದೆ ದೆಪ್ಪುರ್ಚಿ ಒಡೆ ಪುರ್ಚಿ ನಾನು ಪಿರಾಯಿನ ತಿಕ್ಕ ಅಮ್ಮನ ಸಾರಿ ಅಮ್ಮ ನಂಗೆ ಆನ್ಲೈನ್ ದಾನಾ ಬಕ್ಕ ಔಟ್ ಸೈಡ್ ಮೆಂಚುಂಡು ಒಂಥರ ಮಣ್ಣು ಕಲರ್ಲ ಗ್ರೀನ್ ಇಲ್ಲ ನಮ್ಮ ಓಲ್ದಿತ್ತು ಶೋಕುಂಡಿಯ ಸಿಂಪಲ್ ಸಾರಿ ಮಕ್ಕಳು ಅಂದು ಸಿಂಪಲ್ ಅಲ್ಪ ಬ್ಲೌಸ್ ಸ್ಟಿಚ್ ಕೊರ್ದು ಒನಸ್ ಬರ್ತಾ ಒನಸ್ ದಾದ ಉಂಡ್ಯಾ ಅವು ಬೇರೆದಾಗ್ಲಿಕ್ಕೂ ನಾ ಮಾತ್ರ ಫುಲ್ ಟೇಬಲ್ ಮಾಡ್ಬಲ್ಲ ಟೇಬಲ್ ನಮ್ಮನೆ ನೀನಂತೂ ನಾ ತಿಳಿಕೆ ఇంకా అలాంటిది తెలికే ತಿನ್ನಿ ತಿನ್ನಿ ದಾದ ಫಸ್ಟ್ ಚಪಾತಿ ತಿನ್ನಿ ಅಲ್ಲಿ ತಿನ್ನೇರಿಲ್ಲ ಗೊತ್ತು ಐಸ್ ಕ್ರೀಮ್ ಮೀನು ಕಂಟ್ರಿ ಐಸ್ ಕ್ರೀಮ್ ಕಾಸು ವೆಜ್ ವೆಜ್ ರೆಸ್ಟೋರೆಂಟ್ ಕಾಪುಡು ಏಪಲ್ ಇಪ್ಪುಡು ಬಿರಿಯಾನಿ ಮಟನ್ ಓಲ ಬಿರಿಯಾನಿ ಇಪ್ಪುಡು ಬೇತೆ ಸಮಯ ಇತ್ತು ವೆಜ್ ಉಪಾಯ ವೆಜ್ ಆಣದ ಒಂದು ಸಮಯ ಅವಳ ತಿನ್ನು ಬೇಗ ಮತ್ತೆ ಬತ್ತೋಯ ಬಸ್ ಬಿರಿಯಾನಿ ಈ ಫಾರಿನ್ ನನ್ನದು ತೊಂದರೆ ಐಸ್ ಮತ್ತು ಐಸ್ ಕ್ರೀಮ್ ಐಸ್ ಇಜ್ಜಂದೆ ಈ ಐಸ್ ಗೈಸ್ ಎಂಕ್ಲು ಬ್ಲೌಸ್ ಕೊರ್ದು ಬರ್ತಾಯ್ತಾ ಬಿಲ್ಲೋರ ತೂಲಿ ಎಂಕ್ಲೆಗ್ ಶಾಕ್ ಆಂಡ್ ದಾದ ಇಂಚಿ ಏತು ಸಿಂಪಲ್ ಸಿಂಪಲ್ ಬ್ಲೌಸ್ ಯಾ ಮುರನಿ ಬೀಚ್ ರೋಡ್ ಎನ್ನೊಂಜಿ ಬ್ಲೌಸ್ ಪೊಲ್ಲ ಇತ್ತೆ ಅವು ಅಲ್ಪ ರೇಟ್ ಕಮ್ಮಿ ಇತ್ತನೆ ಎಂಕ್ಲು ಇಂದ ಬೀಚ್ ರೋಡ್ ಕೊರ್ನಿ ಅಂಡ ಬೇತೆ ತಿಗಡು ಕೊರ್ನಿ ಅಂಡ ಅಲ್ಪ ಜಾಸ್ತಿ ಮಸ್ತ್ ಯಾನ್ boat neck full sleeve blouse ಪೊಲ್ಲ ಇನಿ ಕೇತು 450 ದೆತ್ತೊಂದು ಇತ್ತೇರು ಮೂಲು ಕಾಲು ಎಂಕ್ಲು ಸಿಂಪಲ್ ಬ್ಲೌಸ್ ಗೇತಿ 730 730 ತಾತ ಎಬ್ಬು ಎಂಕ್ಲೆ ಡಿಚ್ಚಾಂಡ್ ಓಪ ಅಂದು ಗೊತ್ತುಂಡೆ ಶಾಪ್ ಎಂಕ್ಲೆ ಐಫೈಯ ಸಿಂಪಲ್ ಬ್ಲೌಸ್ ಆತ ರೇಟ್ ಆತ ಜಾಸ್ತಿ ಇಪ್ಪರೆ ಬರ್ದು ಮಸ್ತ್ ಅಂತ ಜಾಸ್ತಿ ಇಪ್ಪಡು ಮಲ್ಲ ಬೊಕ್ಕೊಂಜಿ ಕಂಪೇರ್ ಮಂತುಂಡ ಡಿಫ್ರೆನ್ಸ್ ಬರ್ಪುಂಡ ಅತಯ್ಯ ಐಕಾನಿಕ್ ಅಂಡ ಮಸ್ತ್ ಜಾಸ್ತಿ ದಾದ ಅಂದು ಎಂಕ್ಲ ಲೋಕಲ್ ಕೊಡ್ತೋಲಿ ಎಡ್ಡೆಜ್ಜಿನ ಮಲ್ಲೆಜ್ಜಿ ಸೈಯಡ್ ಅಂದು ಗೈಸ್ ಒನಸಾಂಡೆ 2 ಗಂಟೆ 2 ಕಾಲಂಡ ರಡ್ಡರೇನ ಫ್ರೂಟ್ಸ್ ತುಂಬ ಇದೆ ಬೊಕ್ಕ ದಾಲೆಚ್ಚಿ ಅಂದು ಪೇರ್ಕೊಂಡು ಬಯ್ಯ ಎಂಕೊಂತೆ ಬಜ್ಜೆಗೆಲ್ಲ ಇರ್ತದೆ ಎಂಕ್ ಆರು ಬಿಲ್ಲು ಬರೇನ ಶಾಕ್ ಆവുಂಡವ ನಿನ್ನ ಅಮ್ಮನ ಅಂದು ಖಾಲಿ ದಾಲಜ್ಜಿ ಎಂಕ್ಲೊಂಜಿ ನೆಗೆಟಿವ್ ಪನ್ಪುನತ್ತು ಬ್ಲೌಸ್ ಶೋಕ್ ಪೊಲ್ಲೇರು ಅಂಡ ಮಸ್ತ್ ರೇಟ್ ದಾದ ಒಂಜಿ 300 400 ಡಿಫ್ರೆನ್ಸ್ ಬಂಡ ಯಮ್ಮುರ ನಿಂತಿಗೆ ಶಾಪ್ ಉಡ್ಬೋಲ್ಲ ಐನ ಸಿಂಪಲ್ ಬ್ಲೌಸ್ ಅವಲ 450 ಆತದೆ ಇಂದುಲ ಸಿಂಪಲ್ ಫಾಲ್ ದಾಲದಿ ಪೋಂದಿಜ್ಜ ಸಾರಿಗೆ 730 ರೂಪಾಯಿ ಬಾರ್ದೇರು ದಾದ ಎಲ್ಲ ಅಂಚೆ ತೂಪ ಅಂಕಲ್ ಬೀಚ್ ರೋಡ್ ಕೊಡ್ತೀನಿ ಮುರಾನಿ ಅಂಕಲ್ ಮಾತ್ರ ಓಲ್ ಕೊಡ್ತೀನಿ ಇದೆ ಪುದಾರ ಆದ ಅಂಡಿ ಪುದಾರ ಅವಳು ಸೋಕತ್ತಂಡು ಕಮ್ಮಿ ಏತು ಬೋಡಾತೆ ಪ್ರೈಸ್ ಜಾಸ್ತಿ ದಾಲ ಹೆಚ್ಚು ದಾದ ಮಂತ್ ಇಂಗ್ಲೆ ಗೊತ್ತಿಜ್ಜೆ ಒಂದೊಂದು ಎಕ್ಸ್ಪೀರಿಯನ್ಸ್ ಮಾತಾರ್ ನಾನು ಒಂಚಿ ಬಿಸ್ನೆಸ್ ಇಂಕ್ಲ ಇನ್ನು ನೆಗೆಟಿವ್ ಪನ್ನೆರ್ ಬರ್ಲಿ ತಿತ್ತು ಮಂತ್ ಪನ್ನೆರ್ ಬರ್ಲಿ ಅಂಡ ಒಂಜಿ ಐಗೊಂಜಿ ಲಿಮಿಟ್ ಇಪ್ಪುಂಡು ಅದಯ್ಯ ಓಕೆ ಮಸ್ತ್ ಇತ್ತು ಗ್ರ್ಯಾಂಡ್ ಇತ್ತು ನಂದು ಕೆಲವು ಪೂರ ಒಂಚೂರು ಪೊಲ್ಲೈನ ಪೂರ ಶೋಕ್ ಪೊಲ್ಲೈನ ಮಾತ 500 ರೂಪಾಯಿ ಇದೆ ಐತೆ ಬಯ್ಯ ಪೇರ್ ಕೊಡ್ ಬತ್ತ ಜನಗಳನ್ನ ಈ ಪಾರ್ಸೆಲ್ ಬೈದು ಮೀಶೋದ ದತ್ತನೆ ನಾನು ಪಂಡ ಒಂಜಿ ಮೇಕಪ್ ಬಾಕ್ಸ್ ಪಂಡ ಇಯರಿಂಗ್ಸ್ ಪೂರ ಪಾರ್ದಿಯರ ಪಂಡ ಅನ್ಬಾಕ್ಸ್ ಮನ್ಪುಗ ಎಂಚೋಣ ಬಂದು ತೂಕ ತೂಕ ಎಂಚೋಣ ಬಂದೆ ನಿಕ್ಕ ತೂಕವೇ ಮಸ್ತ್ ಪ್ಯಾಕ್ ಮನ್ಪುರ ಮನೆ ಓಪನ್ ತುಳಿ ಎಂಚೋಣ ಶೋಕುಂಡು ಅವಳಿ 250 ಅದು 300 ಉಲಾಗ್ಯದ ಕೊಟ್ಟೆ ಶೋಕುಂಡು ಮಸ್ತ್ ನೆಕ್ಸ್ಟ್ ಸೆಟ್ ಮಂತಿದ್ದೀವಿ ಶೋಕ್ ಮಂತಿದ್ದು ಬಾಟ್ಲಿ ಮಂತಿದ್ದೀವಿ ಸ್ವಲ್ಪ ಇಯರಿಂಗ್ಸ್ ಮೂರೊಂಜಿ ಮಸ್ತ್ ಇಯರ್ ಆಪುಜಿ ಮಸ್ತ್ ಮಲ್ಲೆಜ್ಜಿದಲ್ಲ ಅಂದಾಜು ಉಂಟು ಸೆಟ್ ಮಂತಿದ್ದು ಇಯರ್ ಆಪು ಇಂಚು ಎಸ್ ಗುಡ್ ಈವ್ನಿಂಗ್ ಬಯ್ಯ ಅಂಡ್ ನಾನು ಇನ್ನಿತ್ತ ಕಜ್ಜಿಪ ಅವಳು ಇನ್ನು ಕಜ್ಜಿಪದಾಲ ಮಂತೊಂದಿಚ್ಚಿ ಕುಕ್ಕುದ ಚಟ್ನಿ ಕುಕ್ಕುದ ಚಟ್ನಿ ಮಸ್ತ್ ಇಷ್ಟ ಇನ್ನು ಕಾಯಿ ಕುಕ್ಕು ಅನ್ನದೆ ಬಣ್ಣದಲ್ಲಿ ಅದು ಚಟ್ನಿ ಮನ್ಪೋಡು ಗೈಸ್ ಕುಕ್ಕುದ ಚಟ್ನಿ ಅಂಜಿ ಮಂತಿದ್ದಾಂಡು ನಾನು ಆ ಟೆಂಪಲ್ಗೆ ಬೇಲೆ ಪೇರಂಡು ಅಂಚ ಕಾರ್ನ್ ಮಂತಿದೆ ಅಂಚ ಕಾರ್ನ್ ತಿನ್ನೊಂದಿಲ್ಲ ಸ್ವೀಟ್ ಕಾರ್ನ್ ಇಂಕ್ ಇಷ್ಟ